ನಮಸ್ತೆ ಗೈಸ್ ದಿಂಜಿನ ಸೊಲ್ಮೆಲು ಅಂಚಿನಿ ಸ್ವಾತಂತ್ರ್ಯ ದಿನಾಚರಣೆ ಅಂಚನೆ ಬಾಲೆಗ್ ಡ್ಯಾನ್ಸ್ ಪೂರ ಉಂಡು ಅಂಚ ಪೋಯಿ ಶಾಲೆಗ್ ಬಾಲ್ಯ ಡ್ಯಾನ್ಸ್ ಪೂರ ತೋಜವೆ ವಾಯ್ಸ್ ಕೊರ್ಪುಜಿದೆ ಬಂಡ ಜನತ ಮಧ್ಯಡ್ ಮೋಲ್ ದಾದ ಪಾತಿರು ನೆನೆ ತೂವೆರು ಕಣ್ ಬಾಯಿ ಬುರ್ದು ಅಂಚದು ನಾನು ಏತ್ ವೀಡಿಯೋ ಮಲ್ಪರಪ್ಪ ಆತು ವೀಡಿಯೋ ಮಲ್ತು ಬರ್ಪೆ ಫಸ್ಟ್ ಟೈಮ್ ನನ್ನ ಬಾಲಡ್ ಅಂಗನವಾಡಿ ಡ್ಯಾನ್ಸ್ ಮಲ್ಪನು ಅಂಚದು ತೋಡುದು ಮಾತ ಕ್ಲಿಕ್ಲ ಅಪ್ಪೆರ್ಲೆಗ್ ಆಸೆ ಇಪ್ಪನು ಜೋಕ್ಲು ಡ್ಯಾನ್ಸ್ ಮಲ್ಪುನ ಅಂಚ ಬಾಲೆ ಪೋಯೆ ದುಂಬು ಟೀಚರ್ ನೊಟ್ಟು ಒರ್ಂಬ ಮುಪ್ಪ ಬರ ಬಂದಿತ್ತೇರು ಅಂಚ ಗಂಟೆಲ ಅವನು ಬತ್ತುಂಡು ಬೇಗ ಬೇಗ ಬೇಲೆ ಮಲ್ತದು ಪಿದಡೆ ಅಲ್ಲ ಪೋಯಿ ಅಂತಂತೆ ವೀಡಿಯೋ ಮಲ್ತು ಬರ್ಪೆ ಏತ್ ವೀಡಿಯೋ ಮಲ್ಪರಪ್ಪ ನಾ ವೀಡಿಯೋ ಮಲ್ಪೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪಲೆ ಗೈಸ್ ಕಿನ್ನೆ ಜೋಕ್ಲು ಎಂಚ ಡ್ಯಾನ್ಸ್ ಮಲ್ತುಂಡ ತೂವರೆ ಪೊರ್ಲಿ ಅಂಚ ಬಾಲೆಗಳೆಲ್ಲ ಡ್ರೆಸ್ಸುಲು ಅಂಚನೆ ಬೊಲ್ದುಲ್ಲ ಕಪ್ಪುಲ ಡ್ರೆಸ್ಲಾಗೆ ಅಂಚ ಹೂ ಡ್ಯಾನ್ಸ್ ತೂಕ ಗೈಸ್ ಬಲೆ ಬಲಿ ಅಂಗನವಾಡಿ ವೀಡಿಯೋ ಡ್ಯಾನ್ಸ್ ಮಲ್ತಿನ ವೀಡಿಯೋ ಉಂಡು ಅವಳ ಪೊತ್ತು ಒಂದು ಬಲೆ ಅಂಚನೆ ಶಾಲೆಡ್ ವೀಡಿಯೋ ಮಲ್ತಿನ ಪೊತ್ತು ಒಂದು ಬಲೆ ಗೈಸ್ ರಡ್ಡು ಜನ ಬೊಲ್ಕಿರಿ ಕಾಂಡ್ ಒಂದೇ ಬೇಲೆ ರಡ್ಡು ಜನಕ್ಕೆ ಅಪ್ಪೆಗ್ಲ ಮಗಕ್ಲ ಏಯ್ ಪೀರು ಪಿಲ್ಲು ಮಲ್ತಿನ ಅವಧಿ ರಾಷ್ಟ್ರಗೀತೆ